ಸಂಡೆ ಬೈಯಾಗಿ ಸ್ಟಾರ್ಟ್ ಮಂತೊಂದುಲ್ಲೆ ವ್ಲಾಗ್ ಎಟ್ಟಿ ಮಾತ ಮ್ಯಾರಿನೇಟ್ ಮಂತೀನಿ ಬಿರಿಯಾನಿ ಮಲ್ಪುಗ ಅಂದು ಇತ್ತೆ ಎಟ್ಟಿ ಬಿರಿಯಾನಿ ಬೋದು ಚಿಕನ್ ಬಿರಿಯಾನಿಗ ಅಂಡೆ ಅಂಚೆ ನಿನ್ನೆ ತಾಡೆಗೆ ಸುಕ್ಕ ಮಲ್ಪುಗ ಅಂದು ಎಟ್ಟಿನೇ ಅಂಚೆ ಚಿಕನ್ ಹಣಪ್ಪೆ ಬಂಡೆ ಚಿಕನ್ದ ಬಿರಿಯಾನಿ ಮಲ್ಪುಗ ನೈಟ್ಗೆ ಒಂದೇ ಮಲ್ಪು ನೈಟ್ಗೆ ಸಾಕ ಅಂದು ಅಂಚೆ ನಿಂತ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬಿಡೇ ತೊಂಬೋ ಈ ಎಂಗ್ಲ ಚಾನಲ್ ನಿಂಗೆ ಒಂದೇ ಫಸ್ಟ್ ಟೈಮ್ ತೊಗೊಂಡುಲ್ಲ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಬಿಡ ಅಂಚೆ ನಿಂತ ಬ್ಲಾಗ್ ನಿಗ್ಲೆ ಇಷ್ಟ ಅನ್ನ ಪ್ಲೀಸ್ ಒಂದು ಲೈಕ್ ಕೊಡ್ಲೆ ನೆಟ್ಟು ಎಟ್ಟಿತ್ತೆ ಅರ್ಧ ಕೆಜಿ ತುಂಡು ಒಂದು ಕೋಡೆನೆ ಕಾಣುತ್ತದೇರಿ ನಾನು ಫ್ರಿಜ್ ಹಿಡ್ದಿದ್ದಿತ್ತೆ ಅಂಚೆತ್ತೆ ನೀರು ಪಾರ್ದಿತ್ತೆ ಐಸ್ ಮಾತ ಬಿಡ್ತುಂಡು ನನ್ನತ್ತೆ ನೆನೆ ಕ್ಲೀನ್ ಮನ್ಪೋಡು ಮಲ್ಲ ಮಲ್ಲ ಎಟ್ಟಿ ನೆನೆ ಕ್ಲೀನ್ ಮನ್ಪೋಡನೆ ಒಂಜಿ ಮಲ್ಲ ಬೇಲೆ ಫಸ್ಟ್ ಏನು ಕ್ಲೀನ್ ಮನ್ಪಲ್ಲ ಗೊತ್ತಿಜ್ಜಂದ್ರೆ ಯೂಟ್ಯೂಬ್ ಪೂರ ವೀಡಿಯೋ ತೂದು ಒಂಜಿ 2 ಸಲ ಮಂತದೆ ನೆತ್ತ ಕಜಿಪ್ಪು ಎಟ್ಟಿದೆ ಅಂಚೆತ್ತೆ నేను ಬೇಗ ಬೇಗ ಕ್ಲೀನ್ ಮಂತ ನೋಡು ಬಾಲೆಲ್ಲ ಕುಳ್ಳುದೆ ಬಾರಿ ಆ ಸೈಡ್ ಕುಳ್ಳುದೆ ಆಯ್ನೆನ್ನು ಡೆಂಜಿಂದೆ ಪಣೊಂದುಲ್ಲೆ ಅಂಚ ಕೈತಲೆ ಕುಳೊಂದು ತೂವೊಂದಿತ್ತೆ ಯಾನ ಕ್ಲೀನ್ ಮನ್ಪುನಕ ಆಯ್ಗೆ ಒಂಜಿ 1000 ಕ್ವಶನ್ಸ್ಲು ಬರ್ಪುಣೆ ಐಕ್ಲ ಆನ್ಸರ್ ಕೊರೋದು ಎಂಚಾನ ಕ್ಲೀನ್ ಮಂತದ ಅಂಡ್ ಈರುಳ್ಳಿ ಮಾತ್ರ 3 ಎಲ್ಲ ಉಂಡು ಕಟ್ ಮಾಡ್ಕೊಡತ್ತೆ ಎಂಜನೆ ಪೇಸ್ಟ್ ಆವಡತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಖಾಲಿ ಆಯ್ತದೆ ಅಂಚೆತ್ತೆ ಐನ್ ಫಸ್ಟ್ ಮಾಡ್ಕೊಡು ಬೊಕ್ಕ ಸೊಪ್ಪು ಪೂರ ಉಂಡು ಐದು ಗೋಡೆನೆ ಕಾಣುತ್ತದೆ ಪುದೀನ ಕೊತ್ತಂಬರಿ ಮಾತ ಅಂಚೆ ಐನತ್ತೆ ಪೇಸ್ಟ್ ಪೂರ ರೆಡಿ ಮಾಡ್ತದೆ ಇವ ನೋಡಿ ಬೊಕ್ಕ ಸುಕ್ಕಲ ಮಂತ ನೋಡಿ ಎಟ್ಟಿನಿ ತೂವೋಡು ಎಟ್ಟಿ ಸುಕ್ಕ ಮಾಡ್ಕೊಡೇನ ಅಥವಾ ಫ್ರೈ ಮಾಡ್ಕೊಡೇನ ಅಂದೆ ದಾದಾನ್ ತೂದುತ್ತೆ ಮಾಡ್ಕೊಡು ಬೊಕ್ಕ ಫಸ್ಟ್ ಗ್ರೀನ್ ಪೇಸ್ಟ್ ಮಾಡ್ತೇವೆ ರೆಡಿ ಮಾಡ್ತೊಂಡೆ ಫಸ್ಟಿಗೆ ಮಾತ ರೆಡಿ ಮಂತೀವಣ್ಣೆ ಬೊಕ್ಕ ಪಕ್ಕ ಪಕ್ಕ ಮಾಡ್ಪೇರೆ ಹಾಕೊಂಡು ಮಾತ ಕಟ್ ಮಾಡ್ತದ ಪೇಸ್ಟ್ ಪೂರ ರೆಡಿ ಮಂತಿದೆ ಬೊಕ್ಕ ಬಿರಿಯಾನಿ ಸ್ಟಾರ್ಟ್ ಮಾಡ್ಕೊಣೆ ಇದು ಚಿಕನ್ ಹಣ್ಣತ್ತನೇ ಇಲ್ಲ ಮ್ಯಾರಿನೇಟ್ ಮಂತೀಯೋಡು ಗ್ರೀನ್ ಪೇಸ್ಟ್ ಕೂಡ ರೆಡಿ ಮಾಡ್ತಾಂಡೆ ಒಂತೆ ಪುದೀನ ಕೊತ್ತಂಬರಿ ಸೊಪ್ಪು ಒಂಜಿ 4 ಮಲ್ಲ ಕಾಯಿ ಮೆಣಸಿನ ತೊಂದೆ ಪಂಡ ಬೇಕನೆ ಇಕ್ಕದಾಲ ಖಾರ ಪಾಡುಜಾನೆ ಖಾರ ಆಯ್ಜಿನ ಮಾತ್ರ ಚಿಲ್ಲಿ ಪೌಡರ್ ಪಾಡುವೆ ಇಜಿನ ಖಾಲಿಂದು ಮುಂಚಿನ ಮನ್ಪುಗ ಅಂದೆ ಮುಖಂತು ಬಿರಿಯಾನಿ ಪೌಡರ್ ಪಾಂಡ ತಾಂದು ಒಂತೆ ಎಡ್ಡೆ ಮುಂಚಿಲ ಪಾಡುವೆ ಪೇಸ್ಟ್ ಮನ್ಪುಡಾಗಡೆ ಕೊತ್ತಂಬರಿ ಪುದೀನ ಒಂಜಿ 4 ಕಾಯಿ ಮುಂಚಿ ಚೂರು ಕರಿಬೇವು ಒಂಜಿ ಎಲ್ಲಿ 2 ತುಂಡು ಶುಂಠಿ ಒಂಚೂರು ಪೆಪ್ಪರ್ ಈತೇನು ಪಾಡ್ದತ್ತೆ ಶೋಕು ಪೇಸ್ಟ್ ಮಂತ ನೋಡು ಗ್ರೀನ್ ಪೇಸ್ಟ್ ಮಂತ ನೋಡುತ್ತೇನೆ ನಿಕ್ಲೆಗ್ಲ ರೆಸಿಪಿನ ಶೇರ್ ಮಾಡ್ಕೊ ಈಸಿ ಅದೇ ಅನ್ಕೊಂಡು ಹಂಚಿದ ಬಿರಿಯಾನಿಂದು ಸಿಂಪಲ್ ಅದು ಬೇಗ ಹಾಕೊಂಡ್ಲ ಬಾಲೆಲೆ ಮೇರೊಟ್ಟಿಗೆ ಅಂಗಡಿಗೆ ಹೋದಿತ್ತೆ ಚಿಕನ್ ಬೊಕ್ಕ ಕೆಲವು ಐಟಮ್ಸ್ ಮಾತ್ರ ಹೊಡಿತಾಳೆ ಆಯ್ಗ ವಾರಡ ಒಂಜಿನಾಂಡಲ ಅಂಗಡಿಗೆ ಪೋಡೆ ಅಪ್ಪನೊಟ್ಟಿಗೂ ಶನಿವಾರ ಹತ್ತಂಡ ಐತಾರ ಮಿನಿ ಒಂಜಿನ ಮತ್ತು ಐಟಮ್ಸ್ ಮಾತ್ರ ಕಣಾಯರ ಪೋಪೇರತ್ತೆ ಅಂಚೆ ಆಯಿಲ್ ಒಟ್ಟಿಗೆ ಹೋಪೇನೆ ಬಣ್ಣಗೆ ಅದನ್ನು ಒಂಜಿ ತಿಂಡಿ ಪಾತೊಂದು ಬರೋಡ ಆಯ್ಗೆ ಕೆಲವು ಐಟಮ್ಸ್ ಮಾತ್ರ ಖಾಲಿ ಆದಿತ್ತು ನಂಚೆ ಆಯಿಲ್ನಲ್ಲಿ ಇಷ್ಟು ಮಂತ್ ಕೊಡ್ದಿತ್ತೆ ಮಾತ ಕಣತ್ತೇರು ಸೋಪು ಬೊಕ್ಕ ಆಯಿಲ್ ಬೊಕ್ಕ ಕಡಲೆ ಮಾತ ಬೋಡಿತ್ತೇನೆ ಮಣೋಲಿತ್ತು ನಂಚೆ ಎಲ್ಲೇ ಸುಕ್ಕ ಮಣ್ಪುಗ ಅಂದು ಅಂಚೆ ಕಡಲೆ ಎಲ್ಲ ಕಣಾಯರ ಪಂಡಿತ್ತೆ ಒಂದು ತೇನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬಂತು ನೆಟ್ಟು ಪಾಡ್ದೀನೆ ಈತ ತಿಕ್ಕೊಂಡು ನಾನು ಒಂತೆ ದಿನಕ್ಕೆ ಅದನ್ನು ಅಡಿಗೆ ಬರೋ ಮಣ್ಪುನಾಗ ಯಾವ ಒಂದು ಪಾಡೋನಿಯರೆ ಒಂದು ತೇನೆ ಎಟ್ಟಿ ಗೀ ರೋಸ್ಟ್ ಮಲ್ಪುಗ ಅಂದೆ ಆಡೆಗೆ ಮುಂಚೆ ಮಸಾಲೆ ಕಡೆದು ಪಾಡ್ದೆ ಡ್ರೈ ಏನು ರೋಸ್ಟ್ ಮಂತಲೆಗೆ ಮನ್ಪುಗ ಅಂಚೆ ಮಸಾಲೆ ಪೂರದ ಎತ್ತಿತ್ತೆ ಆಯ್ತ ರೆಸಿಪಿ ನಾನು ಶಾರ್ಟ್ ಅಪ್ಲೋಡ್ ಮಾಡ್ಬೋ ಎಲ್ಲ ಅಪ್ಲೋಡ್ ಮಾಡ್ಬೋ ಅಲ್ಪ ನಿಕ್ಲು ತೋರ್ನೆ ಈತ ಚಿಕನ್ ನೆಟ್ಟು 2 kg ತುಂಡು ನೆಡ್ದು ಖಾಲಿ ಎಂತ ಪೀಸ್ ಎತ್ತದೆ ಅನ್ನತ್ತೆ ಬಿರಿಯಾನಿಗೆ ಪಾಡೊಂದುಲ್ಲೆ ಒರಿ ನಾವು ನನ್ನವರೇ ಪಂಡ ಕಜಿ ಪನ್ಪೇರ ಆವೊಂದು ಅಂಚೆ ಒಂಜಿ 10 ಪೀಸ್ ತಾತೆತ್ತೆ ಲೆಗ್ ಪೀಸ್ ಇತ್ತಂಡೆ ಬಾಲೆಗೆ ಲೆಗ್ ಪೀಸ್ ಪಂಡ ಇಷ್ಟ ಅಂಚ ಐನು ಪೂರ ನೆಕ್ಕದೆತ್ತು ಪಾಡೊಂದುಲ್ಲೆ ಇತ್ತೆಗೆ ಏತುಬೋಡು ಆತೇನೆ ಕ್ಲೀನ್ ಮಂತೊಣ್ಣೆ ಟೈಮ್ ಲಾಂಡ್ 6 ಗಂಟೆ ಕರೀಂಡು ಅಂಚ ನೆನ್ನ ಮಾತ ಕ್ಲೀನ್ ಅನ್ಪೇರೆ ಒಂಡೆ ಪೊರ್ತಾಪುಣ ಅಂಚೆ ಒಂತೇನೆ ಕ್ಲೀನ್ ಮಂತದೆ ನೆನ್ನು ಪುರಂಚನೆ ದೀಪುಣೆ ಬೋಡನೆ ಕ್ಲೀನ್ ಮಂತೊಣ್ಗ ಅಂದು ನನ್ನ ಹತ್ರ ನೆನ್ನು ಮ್ಯಾರಿನೇಟ್ ಮಂತಿಯೋಡು ಚಿಕನ್ನ ದೆಕ್ಕದು ಯಾನ್ ಒಂಜಿ 10 ಪೀಸ್ ದಾತ್ ಚಿಕನ್ ತೊಂದೆ ಅಂಚನೆ ಒಂತೆ ಕೊಜಪ್ಪು ಬೊಕೊಂತೆ ಮಂಜಾಲ್ ಮುಂಚಿದ ಪೊಡಿ ಒಂತೆ ಉಪ್ಪು ಈತೇನು ಪಾಡ್ದು ಶೋಕು ಮಿಕ್ಸ್ ಮಂತದ ಇನ್ನು ಮ್ಯಾರಿನೇಟ್ ಮಂತದ ಯೋಡು
ಇಂಚೆ ಮಂತಿಪ್ಪು ಹಿಡಿದು ಬಿರಿಯಾನಿಗೆ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಚಿಕನ್ಗೂ ಎಡ್ಡೆ ಉಪ್ಪು ಮಾತ ಉಪ್ಪು ಖಾರ ಪೂರ ಎಡ್ಡೆ ಒಯ್ತುದು ಇಪ್ಪುಂಡು. ಇಜ್ಜಿನ ಬಿರಿಯಾನಿ ಡವು ಚಪ್ಪೆ ಚಪ್ಪೆ ಇಪ್ಪುಂಡತೆ ಅದಕ್ಕೋಸ್ಕರ ನಮ್ಮ ಇಂಚೆ ಮ್ಯಾರಿನೇಟ್ ಮಂತಿಡ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಬೊಕ್ಕ ಏನು ಪ್ರತಿ ಸಲ ಮನ್ಪನಾಗ ಇಂಚೆ ಮ್ಯಾರಿನೇಟ್ ಮಂತಿ ಇಪ್ಪುನೆ ಫಸ್ಟಿಗೆ. ಲಿಂಬೆ ರಸಲ ಪಾಡೋಣ ಬೇರೆ ಯಾನೆಕ್ಕೆ ಪಾಡಿಜಿ ಕೊಜಪ್ಪು ಪಾಡ್ದೆ ತೈಟೆ ಪುಳಿತಾಂಶ ಉಂಡು ಯಾವೊಂದು ಮುಳುತ್ತೆ ನೀರು ದೀತೆ ಅರಿನೊಂಜಿ 70% ದಾತ ಬೇಯ್ಪಾವ ನಡತೆ ದಮ್ ಬಿರಿಯಾನಿಗೆ. ಅಂಚ ಐಕೆ ತುಂಬ ಚಾಪಾರ ಉಂಡು ಅಂದು ಚಾಪಾರ್ದು ಬೊಕ್ಕ ಚಾಪಾರ್ದು ಅನಗೆಂತವು ನೀರು ಬೆಚ್ಚ ಹಾಪುಂಡು ಬೊಕ್ಕ ಅರಿಪಾಡ್ಗ ಅಂದು ಮೂಲೆ ಹಣ್ಣು ಒಟ್ಟು ರಡ್ಡರೆ ಪಾವ್ದಾತ ಅರಿಪಾಡೊಂದುಲ್ಲೆ ಕತ್ತನೆಗ್ಲ ಬೊಕ್ಕ ಬೊಳ್ಪುಗಳ ತಿನ್ನಿ ಬನ್ಪುಂಡ ಬೇಲೆ ಇಜ್ಜಿ ಅಂಚ ಒಂದುವೆ ಬೊಳ್ಪುಗಳ ತಿನ್ನೊಲಿಯತ್ತ ಅಂದು ಒಂದು ಹೆಚ್ಚನೆ ಪಾಡೊಂದುಲ್ಲೆ ರಡ್ಡು ಲೋಟೆಲ್ಲ ಬೊಕ್ಕ ಒಂದು ಚೂರು ಪಾಡೊಂದುಲ್ಲೆ ಅತೆ ನೀರೆಡ್ಡೆ ಕೊದಿ ಬಣ್ಣಾಗ ಐಕೆ ನಮ್ಮ ಈ ಚಕ್ಕೆ ಮಸಾಲೆ ಇಪ್ಪುಂಡತೆ ಸ್ಟಾರ್ ಬೊಕ್ಕ ಏಲಕ್ಕಿದ ಲವಂಗ ಉಪುರ ಪಲಾವೆಲೆ ಅಂಚ ಐನು ಪೂರ ಪಾಡ್ದು ಚೂರು ಆಯಿಲ ಪಾಡೊಂದುಲ್ಲೆ ಅವು ನುಪ್ಪು ಬೇಯಿನಾಗ ಅಂಟೆರ ಬಲ್ಲಿ ಬಂಡದು ನನಕ್ಕೆ ಎರಿಲ್ನ ಪಾಡ್ದು ಒಂಜಿ 70% ದಾತ ಬೇಯ್ಪಂಡೆ ಆವುಂಡು. ಜಾಸ್ತಿ ಬೇಯರ್ಲ ಬಲ್ಲಿ ಬೊಕ್ಕ ದಮ್ಮುಗ ದಿನಾಗ ಅವು ಬೊಕ್ಕ ಜಾಸ್ತಿ ಹೆಚ್ಚ ಬೇಯ್ಪುಂಡು ಅದಕ್ಕೋಸ್ಕರ 70% ಬೇಯಿಂಡೆ ಆವುಂಡು. ಮುಳುತೇನೆ ಎಟ್ಟಿ ಗೀ ರೋಸ್ಟ್ ಮನ್ಪೆ ರೆಡಿ ಮಲ್ತೊಂದುಲ್ಲೆ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ ರಡ್ಡು ಕಾಯಿ ಮುಂಚಿ ಅಂಚನೆ ಕರಿಬೇವು ನೀತೇನು ಪಾಡ್ದು ಎಡ್ಡೆ ಫ್ರೈ ಮಂತೊಂದುಲ್ಲೆ ಮುಳು ಮಸಾಲೆ ಎಲ್ಲ ಕಡೆದೀತೆ ಪುಳಿ ಮುಂಚಿದ ಲೆಕ್ಕ ಕಡೆದೀತನೆ ಐಕೆ ಮ್ಯಾರಿನೇಟ್ ಮಂತಿನ ಎಟ್ಟಿನ ಪಾಡ್ದು ಎಡ್ಡೆ ಬೇಯ್ಪಾವನೋಡು ಪಕ್ಕ ಬೇಯ್ಪುಂಡು ಅಲ್ಲ ಮಸ್ತ್ ಟೈಮ್ ಬೋಡುಂದು ಇಜ್ಜಿ ಉಪ್ಪುಳ ತೂದು ಪಾಡೋನ್ಲೆ ಎತ್ತು ಬೋಡುಂದು ಯಾನು ಮ್ಯಾರಿನೇಟ್ ಮನ್ಪನಾಗ ಒಂತೆ ಪಾಡ್ದಿತ್ತೆ ಎಟ್ಟಿಗೆ ನನ್ನತ್ತೆ ಈ ಮಸಾಲೆ ಏನು ಪಾಡ್ದು ಎಡ್ಡೆ ಫ್ರೈ ಮಂತ ನೋಡು ಪಜ್ಜಿ ಸ್ಮೆಲ್ ಮಾತ ಪೋಡಾಯ್ತಾ ಅಂಚನೆ ಯಾನೆಕ್ ಲಾಸ್ಟ್ಗೆ ತುಪ್ಪ ಪಾಡೊಂದುಲ್ಲೆ ಫಸ್ಟ್ ಫ್ರೈ ಮನ್ಪನಾಗ ಪಾಡ್ದಿಜ್ಜಿ ನೀರುಳ್ಳಿ ಫ್ರೈ ಮನ್ಪನ ಪಾಡ್ದಿಜ್ಜಿ ಅಂಚೆ ಇತ್ತೆ ಪಾಡೊಂದುಲ್ಲೆ ಅಂಚೆ ಅವಳ ರೋಸ್ಟ್ ರೆಡಿ ಆಂಡು ಮೂಳಂಚನೆ ಬಿರಿಯಾನಿದ ರೈಸ್ಲ ರೆಡಿ ಆತಂಡು ಮಾತ ಕಟ್ ಮಂತದ್ದು ಪೂರ ರೆಡಿ ಮಂತದೀತೆ ಮೀದಾತು ಅಂಚೆ ಮೀದು ಬತ್ತದು ಬೊಕ್ಕ ಬಿರಿಯಾನಿ ಮಲ್ಪುಗ ಅಂದು ಎಟ್ಟಿ ಗೀ ರೋಸ್ಟ್ಲ ಎಂಗ್ಲ ಟೇಸ್ಟ್ ತುಯ್ಯ ಮಸ್ತ್ ಎಡ್ಡೆ ಬತ್ತದು ಟೇಸ್ಟ್ ಏರಂಡ ಬಿಂಡೇರಿ ಪುಣ ಮನ್ಪೆರ ಪೋಂಡವು ಎಡ್ಡೆ ಆತ ಎಡ್ಡೆ ಬರ್ಪೂಜಿ ಏರ್ಲ ಇಜ್ಜನಪ್ಪ ಮನ್ಪೆರ ಪೋಂಡವು ಎಡ್ಡೆ ಟೇಸ್ಟ್ ಬರ್ಪುಣೆಲ್ಲ ಅಂಚನೆ ಆತಡಿಟಿಲ್ಲ ಅಂಚೈತೆ ಮೀದು ಬತ್ತದು ಪೂರ ಬಿರಿಯಾನಿಗೆ ರೆಡಿ ಮಂತೊಂದುಲ್ಲ ಇತ್ತಂಜಿ ಗಂಟೆ ಎನ್ಮ ಕಾಲ ಆಂಡು ಒಂದು ತಂಜಿ 2 ಗಂಟೆ ತೊಲೆ ರೆಡಿ ಆಪುಣೊಂದು ಅಂಚತ್ತೆ ಮೂಳು ಆಯಿಲ್ ದೀದು ಆಯಿಲ್ ಪಾಡ್ದೈಕ್ 4 ಮಲ್ಲ ನೀರುಳ್ಳಿದೆ ತೊಂದೆ ಅಂಚನೆ 2 ಟೊಮೆಟೊ ಸಣ್ಣ ಕಟ್ ಮಂತದ್ದು ಇತ್ತೆ ಫ್ರೈ ಮಂತೊಂದುಲ್ಲೆ ಅವು ಎಡ್ಡೆ ಫ್ರೈ ಆವೊಂದಿಪ್ಪುನಾಗ ಕಟ್ ಮಂತಿನ ಮುಂಚಿನ ಪಾಡೊಂದುಲ್ಲೆ ಕಾಯಿ ಮುಂಚಿ ಯಾನಂಜಿ ಮೂಜಿ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ನೆಕ್ ಅಂಚನೆ ಕರಿಬೇವು ಕಡು ಪಾಡ್ರೆ ಬರತ್ತ ನಂಚಿ ಇತ್ತೆ ಪಾಡೊಂದುಲ್ಲೆ ಎಡ್ಡೆ ಫ್ರೈ ಆವಡು ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಂತ್ ಪಾಡ್ದು ಆಯ್ತು ಎಡ್ಡೆ ಪಜ್ಜಿ ಸ್ಮೆಲ್ ಪೋಣೆ ಅಂತ ಫ್ರೈ ಮಂತ ನೋಡು ನೀರುಳ್ಳಿ ಟೊಮೆಟೊ ಮತ್ತು ಬೇಗ ಸ್ಮೂತ್ ಆಡೋಣ ಐಕೊಂತ ಉಪ್ಪು ಪಾಡೋಡು ಅಪ್ಪ ಬೇಗ ಸ್ಮೂತ್ ಆಪುಂಡವು ಬಾಲೆಲ್ಲ ಬತ್ತು ಮುಳ್ಳು ಕೈತಾಂಡೆ ಕುಳೊಂದೆ ಎಂಕ್ಲ ಅಡಿಗೆ ಮನ್ಪುನೆ ತುಯ್ಯರೆಂದೆ ಅಂಚೆತ್ತೆ ಎಡ್ಡೆ ಫ್ರೈ ಆಂಡೊಂದು ನನ್ನತ್ತೆ ನಮ್ಮ ಮ್ಯಾರಿನೇಟ್ ಬಂತಿನ ಚಿಕನ್ ಪಾಡದೆ ಒಂಚೂರು ನೀರ್ಲ ಮೈತೊಂದುಲ್ಲೆ ನೆಟ್ಟೆಂತು ಮಸಾಲೆದೇನೆ ಚೂರು ದೆಕ್ಲೆಕ ಮಂತದ ಐತ ನೀರಿನೈಕ ಪಾಡೊನ್ನೆ ಶೋಕು ಮಿಕ್ಸ್ ಮಂತದೆ ಬೊಕ್ಕ ನಮ್ಮ ಗ್ರೀನ್ ಪೇಸ್ಟ್ ಮಂತಿನ ಇತ್ತನತೆ ಪುದೀನ ಕೊತ್ತಂಬರಿ ಸೊಪ್ಪು ಮತ್ತು ಯಾಕಡೆ ಫಸ್ಟ್ ಮಂತಿನ ಐನೈತೆ ನೆಕ್ಕೆ ಪಾಡ್ದು ಎಡ್ಡೆ ಪಜ್ಜಿ ಸ್ಮೆಲ್ ಪೋನೇಟ ಬೈಪವನೋಡು ಅಂಚನೆ ತೊಟ್ಟಿಗೆ ಚಿಕನ್ಲ ಬೇಯೋಂಡು ಉಪ್ಪು ಪೂರ ಎತ್ತು ಬೋಡೊಂದು ತೂದು ಪಾಡೊಂಡ ಅಂಡೆ ಯಾನ್ ನೆಟ್ಟು ಚಿಕನ್ಗೆ ಕಡೆ ಮ್ಯಾರಿನೇಟ್ ಮಾಡ್ಬಿನಾಗ ಪಾಡ್ದಿತ್ತೆ ಅಂಚೆ ತೂದು ಪಾಡೊಂಡ ಅಂಡೆ ಚಿಕನ್ ಎಡ್ಡೆ ಬೇಯ್ಯರೆ ಬುಂಡ ಅಂಡೆ ಅಂಚನೆ ಉಪ್ಪುಳ ತೂವನ್ಲೆ ಖಾರ ಪೂರ ಕಮ್ಮಿ ಇತ್ತನ ಪಾಡೊನ್ಲೆ ಯಾನ್ ಖಾರ ಒಂಚೂರು ಕಮ್ಮಿ ಇತ್ತನ ಅಂಚೆ ಪೆಪ್ಪರ್ ಪೌಡರ್ ಪಾಡ್ನೆ ಇತನೆಕ್ ಬಿರಿಯಾನಿ ಮಸಾಲೆ ಪ್ಯಾಕೆಟ್ ಬರ್ಪುಂಡತೆ ಐನೇ ಪಾಡೊಂದುಲ್ಲೆ ಒಂಜಿ ಪ್ಯಾಕೆಟ್ ಪಾಡೊಂದುಲ್ಲೆ ಬೇತನೆ ಕೋಲ ಮಸಾಲ ಪಾಡ್ದಿಜ್ಜಿ ಖಾಲಿ ಈ ಬಿರಿಯಾನಿ ಮಸಾಲೆ ಎಲ್ಲ ಬೊಕ್ಕ ಎಂಗ್ಲ ಗ್ರೀನ್ ಪೇಸ್ಟ್ ಇಲ್ಲಲೆ ಮಂತನ ಆತೆ ಪಾಡೊಂದುಲ್ಲೆ ಸಿಂಪಲ್ ಆದ ಮನ್ಪುಡ ಒಂಜಿ ರೆಸಿಪಿಂದು ನೆಕ್ಕತೆ ನೀರು ಏತು ಬೋಡೊಂದು ತೂದು ಪಾಡೊಂಡ ಅಂಡಿ ಯಾನ ನೆಕ್ಕ ನೀರು ಅಂತೆ ಬುಕ್ಕಲ ಪಾಡಿಯೆ ಗ್ರೇವಿ ಬರಡಂದು ಚಿಕನ್ ಎಡ್ಡೆ ಬೇಯೊಂದು ಬತ್ತ ನಾನು ಎತ್ತೇನೆ ಗ್ರೇವಿ ಬೇತಿನ ಅಂತ ಎತ್ತು ದಿಯೋಡು ಬುಕ್ಕ ಲೇಯರ್ ಅದು ಪಾಡಿಯರೆ ಅಂದು ನನ್ನ ಹತ್ತನೆಕ್ ಲೇಯರ್ ರೈಸ್ ಗ್ರೇವಿ ಅಂಚನೆ ಲೇಯರ್ ಅದು ಮಂತೊಂಡ ಇಂಕ್ಲೋಟ್ 2 ಲೇಯರ್ಡ್ ಪಾಡೊಂದುಲ್ಲ ಫಸ್ಟ್ ಚೂರು ಗ್ರೇವಿ ಪಾಡ್ದೆ ಕೊಂತೆ ರೈಸ್ ಪಾಡೊಡ್ನೆ ಬೊಕ್ಕೊಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಂತೀನಿ ಅಂಚನೆ ಆನಿಯನ್ ನಮ್ಮ ಫಸ್ಟಿಗೆ ಫ್ರೈ ಮಂತೀವೋ ನೋಡು ಐಲ್ ಒಂಚೂರು ಪಾಡ್ದು ತುಪ್ಪಲ ಪಾಡ್ದು ಫಸ್ಟ್ ಲೇಯರ್ ಐನೊಂಜಿ ಮಂತೊಡ್ನೆ ಬೊಕ್ಕ ಸೆಕೆಂಡ್ ಲೇಯರ್ಗೆ ವಾಪಸ್ ಗ್ರೇವಿ ಪಾಡ್ದು ಐತೆ ಬಿತ್ತು ಲಾಸ್ಟ್ಗೆ ರೈಸ್ ಪಾಡ್ನೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪುಲ ನಮ್ಮ ಫ್ರೈ ಮಂತಿನ ಆನಿಯನ್ಲ ಪಾಡೊಡ್ನೆ ಅಂಚನೆ ಕಲ್ಲರ್ ಬೋಡನ ಪಾಡೊನಲ್ಲಿ ಎಂಕ್ಲ ಇನಿ ಚೂರು ಪಾಡ್ಯ ಈಜೆ ಏಪಲ ಕಲ್ಲರ್ ಪಾಡ್ರೆ ಪೋಪುಜ ಹೊರ ಮಂಜಲ್ದ ನೀರು ಮಂತ ಪಾಡುವ ಇನ್ನೆಂಚ ಕಲ್ಲರ್ ಏಪನ ಶೀರ ಕಣತ್ತನ ಇತ್ತನ ಚೈನ ನೆಕ್ಕ ಪಾಡೊಂದುಲ್ಲ ಎಂಕ್ಲ ನೆಕ್ಕ ಈತ್ ಗ್ರೇವಿಲ ಪಾಡ್ಯ ದಾಲ ಗ್ರೇವಿ ಜಾಸ್ತಿಂದ ಆಪುಜಿ ಅವು ನುಪ್ಪು ಬೇಯ್ಯರೆ ಎಪ್ಪುಣತ್ತೆ ಅವು ಎಡ್ಡೆ ಒಯ್ತೊಂಡು ಮಸಾಲೆನ ಮಾತ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಜಾಸ್ತಿಂದ ಆಪುಜಿ ಗ್ರೇವಿ ಬಿರಿಯಾನಿಗೆ ತುಪ್ಪ ಮಾತಂತ ಹೆಚ್ಚನೆ ಪಾಡು ಅಪಗನೆ ಟೇಸ್ಟ್ ಜಾಸ್ತಿ ಬರ್ಪುಣೆ
ಎನ್ನ ಒಂಜಿ 1/4 ಗಂಟೆ ದಾತ್ ದಮ್ ಬರಿಯರೆ ದೀಯೋಡು ಎಂಕ್ಲೈತ ಆಡಿಟ್ಟು ತವ ದೀದು ಬೊಕ್ಕೊಂಜಿ ಟೈಟ್ದ ಮುಚ್ಚಲ ದೀದು ಐತ ಮಿತ್ತೊಂಜಿ ಕರದಿನೆ ದಿನ್ನಾಗ ಪಂಡದು ಎಡ್ಡೆ ದಮ್ ಬರ್ಪುಂಡು ಒಂಜಿ 1/4 ಗಂಟೆ ಲೋ ಫ್ಲೇಮ್ ಉಡ್ದು ಆಂಡ್ ಇತ್ತೆ ಬಿರಿಯಾನಿಲ ರೆಡಿ ಆತುಂಡು ನಮ್ಮ ಎಂಚ ಆತುಂಡು ತೂಕ ಮಸಾಲೆ ಮಾತ ಎಡ್ಡೆ ಒಯ್ತೊಂದುಂಡು ಐಕ್ ಬಿಡಿ ಬಿಡಿ ಆದೆ ಉಂಡು ರೈಸ್ ಎಲ್ಲ ಸರಿ ಬೇಯೊಂದು ಬತ್ತದುಂಡು ನಮ್ಮ ಫಸ್ಟಿಗೆ ಜಾಸ್ತಿ ಬೇಯ್ಪಾಂಡ ಅವು ಬೊಕ್ಕ ಹೆಚ್ಚೆ ಬೇಯ್ದು ಪೋಪುಂಡು ಐಕೋಸ್ಕರ ಮೀಡಿಯಮ್ ಅದೇ ಫಸ್ಟ್ 70% ದಾತೆ ಬೇಯ್ಪಾಂಡ ಬಿರಿಯಾನಿ ಸರಿಯಾದ ಬರ್ಪುಂಡು ಉಪ್ಪು ಮತ್ತು ಸರಿ ಒಯ್ತದಿತ್ತಂಡು ನಾನು ನೆನ್ನೆ ಶೋಕ್ ಮಿಕ್ಸ್ ಮನ್ಪೋಡು ಐತೊಟ್ಟಗು ಕಚ್ಚಂಬರ್ಲ ಮಂತಿತ್ತೆ ಬಾಳೆಗಂಚ ಪಾಡ್ದು ಕೊರಿಯ ಪಾಪ ಕಾತುಕೊಳ್ಳೋದಿತ್ತೆ ಒಯ್ಯ ಕಡ್ದಿಂಚಿ ಈ ಒಂಜಿ ರೆಸಿಪಿದ ವ್ಲಾಗ್ ಇತ್ತೆ ಮಸ್ತ್ ಟೇಸ್ಟಿ ಆದ ಬೈದನು ಬಿರಿಯಾನಿ ಬೊಕ್ಕ ಎಟ್ಟಿ ಗೀ ರೋಸ್ಟ್ಲ ನಿಕ್ಲ ಈ ಮೆಥಡ್ ಟ್ರೈ ಮಲ್ತೂಲೆ ಎಂಚ ಬಾತು ನನ್ನದು ಕಮೆಂಟ್ದ ಮೂಲಕ ತೆರಿಪಾಲೆ ಈ ಎಂಕ್ಲ ಚಾನಲ್ ನಿಕ್ಲ ಒಂದು ಫಸ್ಟ್ ಟೈಮ್ ತೂಂದುಲ್ಲಾರ್ದಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಅಂತದ್ದು ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.